ಸಂಘ ಸಂಸ್ಥೆಯಲ್ಲಿ ಯಾಕಂದ್ರೆ ಯಾವ ಬೇಕು ಹೋಗಲು ಹೊಣೆ ಹೋಗ್ತೀವಿ ಸಂಘ ಸಂಸ್ಥೆ ಯಥಾರ್ಥ ನಮ್ಮ ಸ್ವಸಹಾಯಕ ಸಂಘಗಳು ನಮ್ಮ ಜಾತಿದಾಗ್ಲೇ ನಮ್ಮ ಮಂತದ್ದು ಆ ಉಳಿತಾಯ ಮಂತದ್ದು ಐದು ನಮ್ಮ ಇಂಪ್ರೂವ್ಮೆಂಟ್ ಆಗಿದೆ ಆ 13% ಬಿದ್ದುಕೊಂಡು ಪಂಡೇರು ಪಾತ ಆ 13% ಕಣಿಯೂರು ಪಂಡೆ ಆಮೆ ಇಟ್ಟು ಅಲ್ಪ ಲೆಕ್ಕ ಪಾಡಿಯ ಪಂಡೇರು ಒಂಚಿದ ತೀರು ಒಂಜಿ ಸುತ್ತು ಬರಡು ಈತ ಮಲ್ಲ ಇಟ್ಲು ಗ್ರಾಮನ್ ಸೇರ್ಪಾಯರ ಪಂಡ ಗ್ರಾಮ ಸೇರ್ಪದ್ನಾತು ನಮ್ಮನ್ನು ಅವರ ಬುಡ್ನಾಕ್ಲೇನು ಒಟ್ಟು ಸೇರ್ಸೋದು ಬರ್ತನಂಚಿನ ಸಂಘಲು ಪಂಡ ನೆಟ್ಟಂಜಿ ಐನು ಗ್ರಾಮಲು ಸೇರೊಂದ ಕಣಿಯೂರು ತಣ್ಣೀರು ಬಂದ ಕರಾಯ ಅಂಚಿನ ಮಾತ ಇಂಚಿನೊಂಡ ಈ ಎಲ್ಲೆಲ್ಲ ತುಂಡು ತುಂಡು ಏರಿಯಾರು ಬೊಡ್ಚಿಂದು ಎಂಕ್ಲೆಗೆ ದೂರ ಮಲ್ಪರ ಸಾಧ್ಯತೆ ಮಲ್ತನಂಚಿದ್ನ ಬಂದುಲೇರ್ಲ ಮಕ್ಕಳು ಮಾತ ಸೇರಿದ ಕಟ್ಟಿನಂಚ ಸಂಘ ಪಂಡ ಐಕ್ ಆತ್ ಸ್ಟ್ಯಾಂಡರ್ಡ್ ಆದ ಆತ್ ಒಂಜಿ ಲಿಮಿಟೆಡ್ ಪೋಂದುಲ್ಲೇರಕ್ಲು